ಆರಾಮನಿ ಶ್ರೇಷ್ಠ ಆಯ್ನ ನಾರಾಯಣ ದೇವರಿಗೆ ಅಡ್ಡಬೂರೊಂದು ಭಗವತಿ ಸರಸ್ವತಿಗೆ ನಮಸ್ಕಾರ ಮಲ್ತೊಂದು ವ್ಯಾಸ ದೇವರಿಗೆ ವಂದನೆ ಮಂತೊಂದು ನಂಬಿದ ಸತ್ಯರು ಚಾನೆಲ್ಗೆ ಸ್ವಾಗತ ಸುಸ್ವಾಗತ. ಭಗವಂತ ಶ್ರೀಹರಿ ಗರುಡನ ಪ್ರಶ್ನೆಗೆ ಉತ್ತರ ಕೊರೊಂದು ನರಮಣಿಪುರ ತಾತಪೂರ ಪಾಪ ಮಲ್ತಂಡ ಯಮಲೋಕಗೆ ಪೋಪೆರು ಆ ಸಾದಿ ಎಂಚೊಪ್ಪುಂಡು ದುಃಖದ ಮಾರ್ಗ ಎಂಚೊಪ್ಪುಂಡು ಐತ ಬಗ್ಗೆ ಪೂರ ದೇವಿರು ಗರುಡಡ ಪನ್ಪೇರು. ಇಂದ್ರಿಯಾದಿ ನಿಗ್ರಹ ಉಪ್ಪಂದೆ ದೇವರನ್ನು ಮರೆತದು ಖಾಲಿ ಕುಟುಂಬ ಪೋಷಣೆ ಮಾತ್ರ ಅತ್ತಂದೆ ಆಯಾಗ ಏತು ಇತ್ತಂಡಲೆ ಯಾವುಚಿ ನನಲಾ ಬೋಡು ಪನ್ಪಿನ ಯಾನು ಎನ್ನ ಪನ್ಪಿನ ಒಂಜಿ ವಿಷಯಡು ಜೀವನ ಮಂತೊಂದುಪ್ಪೆ. ಇಂಚಿನ ವ್ಯಕ್ತಿ ಸಯ್ಯರ ಅನಗ ಮಸ್ತ್ ಪಂಡ ಮಸ್ತ್ ದುಃಖ ಪಡೆಪೆಗೆ ಆಯಾಗ ದೇವರು ಸಯ್ಯರ ಅನಗ ದಿವ್ಯದಷ್ಟೇ ಬರ್ಪಿನಿ ದೇವರು ಪನ್ಪಿರು ಗರುಡ ಮಸ್ತ್ ಪಾಪ ಮಲ್ತಿನ ಮನುಷ್ಯ ಸೈಪುನ ಲಾಸ್ಟಿಗೆ ದೇವತಾ ದೃಷ್ಟಿ ಬರ್ಪುಂಡಿಗೆ ಅಪ್ಪಗ ಆಯಾಗ ತೋಜುನಿ ಪೂರೆಲ್ಲ ಒಂಜಿ ಯಾನು ಮಾತ್ರ ಬೇತೆ ಅಂದೆ ಅಕುಲು ಮಾತ ಒಟ್ಟಿಗುಲ್ಲೆರು ಎನ್ನ ಒಟ್ಟಿಗೆ ಏರ್ಲ ಇಜ್ಜಿರು ಪಂಡು ಆಯನ ಒಟ್ಟಿಗೆ ಬರ್ಪುನಕ್ಕೆಲ್ಲ ಏರ್ಲ ಇಜ್ಜಿರು ಆ ಊರಿಗೆ ಏರಾಂಡ ಈ ಕಷ್ಟದ ಸಮಯಡು ಏರಾಂಡ ಬರುವೆರ ಇಜ್ಜಿ ಏರ್ಲ ಬರ್ಪುಜೀರು ಆಪತ್ಕಾಲಡ್ ಬೈದಿನ ಈ ಕಷ್ಟಗ ಎನ್ನ ಒಟ್ಟಿಗೆ ಏರ್ಲ ಬರ್ಪುಜೀರು ಸಂಬಂಧದಕಲು ಕುಟುಂಬದಕಲು ಜೋಸ್ತಿಲು ಬೊಡಿದಿ ಜೋಕುಲು ಏರಾಂಡ ಉಲ್ಲೆರ ಒರಿಯಲ ಇಜ್ಜರು ದಾಯಪಂಡ ಆಯ್ನ ದೇಹಡು ಜೀವ ಮೆಲ್ಲ ಮೆಲ್ಲನೆ ಪಿದಯಿ ಪೋವುಂದುಂಡು ಏರೆಗಲ ದಾಲ ಮಲ್ಪೆರೆ ಸಾಧ್ಯ ಇಚ್ಚಿ ಓಡೆ ಮುಟ್ಟ ಪಂಡ ಆಯ ಪನೊಂದಿತ್ತಿನ ಎನ್ನ ಕೈ ಎನ್ನ ಮೂಗು ಎನ್ನ ಕಿಬಿ ಎನ್ನ ನಾಲಾಯಿ ಪನೊಂದಿತ್ತೆ ಆ ನಾಲಾಯ್ಡು ದಾದಬೋಣ ಪಾತ್ರೆ ನಿತ್ತೆ ಕೈಟ್ ದಾದಪೂರ ಮುಂದೆ ನಿತ್ತೆ ಅಂಚ ಇತ್ತಿನ ಆಯನ ಕೈಯನ್ನು ಆಯ್ಗೇ ದೆರ್ಪೆರಾಪುಜಿ ಆಯನ ಕಣ್ಣನ್ನು ಆಯ್ಗೇ ಬುಲಾಯರಾಪುಜಿ ನಾಲಾಯ್ಡು ಪಾತೆರ್ರಾಪುಜಿ ಅಂಚಿನ ದೇಹಗ ಚೈತನ್ಯ ಕುಂದುದು ಪೋದು ಕೈಕಾರು ಪೂರ ಗಟ್ಟಿ ಆದು ಪೋಪುಂಡು ದೇಹಗ ಜಡತ್ವ ಬತ್ತದು ಯಮದೂತರು ಆಯನ ಕೈತಡೆ ಬತ್ತದು ಆಯನ ಜೀವ ವೈಪೆರ ಬರ್ಪೆರು ಆಯನ ಜೀವನ ಯಮದೂತರೇ ಗಟ್ಟಿಯಾದ ವೈಪೆರ ಪ್ರಯತ್ನ ಮಂದೊಂದುಪ್ಪೆರು ಪಾಪ ಮಲ್ತಿನ ಮನುಷ್ಯ ಆಯನ ಜನ್ಮ ಜೀವ ಸೈನಗ ಆತ ದುಃಖ ಪಡಿಪುನಿಗೆ ದೇವರ ಪನ್ಪೇರು ಗರುಡಡ ಆಯನ ಜೀವ ಪೋನಗ ಆ ಏತು ಕಷ್ಟ ದುಃಖ ಪಡೆಪೆ ಪಂಡ ಆಯನ ಕಷ್ಟ ದುಃಖ ಬೇನೆ ಏತು ಉಪ್ಪುನು ಪಂಡ ನೂದು ಕೊಂಬ ಚೇಲು ವರನ್ಗೆ ತುಚ್ಚಿನ ಅನುಭವ ಆ ಪುಂಡಿಗೆ ಆತು ಬೇನೆ ಆ ಸೈಪುನ ಪೊರ್ತುಗು ಆ ಪಾಪ ಮಲ್ತಿನ ಮನುಷ್ಯ ಎತನುವಿಗೆ ಆತು ದುಃಖ ಕಷ್ಟ ತಿಕ್ಕೊಂಡಿಗೆ ಅಂಚಾದು ಆ ದೇಹದ ಬಾಗಡು ಜೀವ ಪೋನಗ ಆಯನ ಉಸಿರೇ ಉಂತುಂಡು ಆಯನ ಉಸಿರು ಉಂತೆರ ಶುರುವಾಪುಂಡು ಆಯೆ ಒವು ಗಾಲಿನ ಉಲಾಯಿದ ತನ್ವೇನ ಆ ಗಾಲಿನ ಆಯಗ ಪಿದೈ ಬುಡಿಯರ್ಲ ಆ ಪೂಜ್ಯ ಅಂಚಿನ ಯೋಗ್ಯತೆಲ ಆಯಗ ಪೂಜೆ ಆತು ಯೋಗ್ಯತೆಲ ಪೂಜೆ ಆಗ ಜೊತನ್ನ ಗಾಲಿನ ಪಿದೈ ಬುಡಿಯರ್ಲ ಆ ಪೂಜೆ ಕೆಕ್ಕಲು ಪೂರ ಕಫದಿಂಜಿದು ಬ್ಲಾಕ್ ಆದು ಪೋಪುಂಡಿಗೆ ಬಾಯಿಡು ಉಬ್ಬಿ ನೀರು ಜತದ ಬರ್ಪುಂಡಿಗೆ ಆತು ದುಃಖ ಕಷ್ಟ ಪೂರ ಆ ಸಮಯದ ಆಯ ಪಡಬೇಗೆ ಗಾಲಿ ದೆತೊನೆರೆ ಮಸ್ತ್ ಪ್ರಯತ್ನ ಬರ್ಪೆಗೆ ಗಾಲಿ ದೆತೊನೆರೆ ಅಪ್ಪಜಿಗೆ ಮೇಯ್ ಪೂರ ಕೆಂಪಾದು ಪೋಪುಂಡಿಗೆ ಏರು ಪೂರ ಮಸ್ತ್ ಪಾಪ ಮಲ್ತಿನ ಕೃಪೆರ ಅಕ್ಕಲು ಇತ್ತಿನ ಪ್ರಾಣವಾಯು ಇತ್ತಿನ ಜಾಗಿಡು ಚಲನೆ ಮಲ್ಪೆರ ಅಪ್ಪಜಿಗೆ ಅಕ್ಕಲ ಪ್ರಾಣವಾಯು ಎಂಚ ಅಪ್ಪೋಪುಂಡು ಪಂಡ ಅಕ್ಕಲ ದೇಹಡು ಪ್ರಾಣವಾಯು ಚಲನೆ ಮಲ್ಪೆರ ಸುರುವನ್ಪುಣಿಗೆ ಸಾಮಾನ್ಯವಾದ ನಮ್ಮ ಜೀವ ಪೋನಗ ಮೆತ್ತ ಮುಖವಾದ ಪಂಡ ಮೇಲ್ಮುಖವಾದ ಪೋಪುಂಡಿಗೆ ಆಂಡ ಮಸ್ತ್ ಪಾಪ ಮಲ್ತಿನ ವ್ಯಕ್ತಿನ ಜೀವ ಅಧೋಮುಖ ಪಂಡ ನಮ್ಮ ಮಲ ವಿಸರ್ಜನೆ ಮನ್ಪುನ ಜಾಗೆರ್ದು ಆ ಜೀವ ಪೋಪುಂಡಿಗೆ ಆತ್
ಕಷ್ಟ ಕೊರ್ಪುನು ಒಂದು ಲೆಕ್ಕ. ಆ ಪೊರ್ತುಗು ಯಮದೂತೆರೆ ಉಪ್ಪೇರಿಗೆ ఆయన జీవపోపున పొర్తుగు యమదూతెరు ఉప్పేరు అక్కలు ఎంచ ఉప్పేరు పండ అక్కల భారీ మల్ల ಒಂಜಿ ದೈತ್ಯ ಜೀವಗೆ ನಗ್ನ ಅದು ಉಪ್ಪೇರಿಗೆ ಅಕ್ಕಲ ಕೂಜಲು ಪೂರ ಸರ್ತ ಸರ್ತ ಉಪ್ಪುಂಡಿಗೆ ಅಕ್ಕಲು ಏತು ಕಪ್ಪು ಪಂಡ ನಮ್ಮ ಕಕ್ಕೆದ ಬಣ್ಣ ತೂತ ಆ ಕಕ್ಕೆದ ಬಣ್ಣದಲ್ಲ ಮಸ್ತ್ ಕಪ್ಪಾಯನಂಚಿನ ಅಕ್ಕಲ ಮೇಯ್ತ ಬನ್ನಗೆ ಅಕ್ಲಿನ ಉಗುರು ಎಂಚ ಒಪ್ಪುಂಡು ಪಂಡ ಮಲಮಲ್ಲ ಕತ್ತಿದಲ ಕುಪ್ಪುಂಡಿಗೆ ಅಕ್ಲ ಉಗುರು ಆ ಉಗುರು ತೂದೆ ಅಕ್ಲ ಜೀವ ತೂದೆ ಅಕ್ಲ ಮೋನೆ ತೂದೆ ಅಕ್ಲ ಮೋನೆ ಎಂಚ ಒಪ್ಪುಂಡು ಪಂಡ ವಕ್ರವಾದ ಉಪ್ಪುಂಡಿಗೆ ಎಂಚ ವಕ್ರ ಪಂಡ ಒಂಜಿ ಮೋನೆ ಇತ್ತಿಲಕ್ಕ ಬೊಕೊಂಜಿ ಮೋನೆ ಉಪ್ಪುಜಿಗೆ ಅಂಚಿನ ಮೋನೆ ಉಗುರು ಅಕ್ಲ ಶರೀರ ತೂದೆ ಆ ದೇಹಡಿತ್ತಿನ ಜೀವ ಆ ದೇಹ ಅವನ್ನು ತೂದೆ ಪೋಡಿದು ಪೋಪುಣಿಗೆ ಆ ದೇಹದ ಹೃದಯ ಪಂಡ ಆ ಹೃದಯ ಭಾಗ ಪುಡದೆ ಪೋಪುಣಿಗೆ ಪುಡದು ಪೋನು ಮಾತ್ರ ಹತ್ತು ಆಯನ ಜೀವಡು ಮಲ ವಿಸರ್ಜನೆ ಸನ ಆ ಪುಂಡಿಗೆ ಅಂಚಿನ ಆ ಜೀವ ಕಷ್ಟಡು ಪ್ರಾಣ ಬಿಡ್ಪುಂಡಿಗೆ ಈ ದೇಹದ ಜೀವ ಎಂಚ ಪಂಡ ದೇವರ ಪನ್ಪೇರು ಪ್ರತಿ ಒಂಜಿ ದೇಹಡುಪ್ಪನ ಜೀವ ಪುರುಷ ಜೀವ ಅವು ಪುಣ್ಣಾದುಪ್ಪಡು ಆನದುಪ್ಪಡು ಪ್ರತಿ ಒಂಜಿ ಜೀವಡುಪ್ಪುನಿ ಪುರುಷ ಪಂಡ ಆನನ ಜೀವ ದೇಹಾದುಪ್ಪಡು ಪೊನ್ನನ ದೇಹಾದುಪ್ಪಡು ಪ್ರತಿ ಒಂಜಿ ಡುಪ್ಪುನಿ ಪುರುಷ ಪುರು ಪಂಡ ದೇಹ ಶಾ ಪಂಡ ಜೀವಗೆ ಮನುಷ್ಯಗೆ ಪೂರಾ ವಸ್ತುದ ಮಿತ್ತಲ ಅಭಿಮಾನ ಕಾಸ್ತ ಮಿತ್ತದು ಬುಡಿದ ಜೋಕುಲ ಮಿತ್ತು ದ್ರವ್ಯದ ಮಿತ್ತು ಜಾಗದ ಮಿತ್ತು ಪ್ರತಿ ಒಂಜಿ ಆಗಿ ಹೆಚ್ಚಾದ ಅಭಿಮಾನ ಉಪ್ಪುನಿ ಆಯನ ಮಿತ್ತು ಆಯನ ಮಿತ್ತಿರಲ್ಲ ಜಾಸ್ತಿ ಆಯನ ದೇಹದ ಮಿತ್ತು ಅಭಿಮಾನ ಉಪ್ಪುನಿ ಅವಿನ ಆಯೆ ಬುಡಿಯರಕೆ ನುಜೆ ಅವು ಎನ್ನ ಪಂಡದು ಲಾಸ್ಟ್ ಮುಟ್ಟಲ ಆಯನ ಜೀವ ಬುಡಿಯರಕೆ ನುಜೆಗೆ ಅಂಚಾದ ಆಯನ ದೇಹರ್ದು ಆ ಪುರುಷ ಪೋನಗ ಪಂಡ ಆ ದೇಹರ್ದು ಜೀವ ಪೋನಗ ಅಯ್ಯೋ ಪಂಡದು ಬುಳಿಪುವೆಗೆ ಆಯ ಏತು ದುಃಖ ಬಡಿಂಡಲ ಯಮಧರ್ಮ್ಯರು ಅತು ಯಮನಕಲು ಆ ಯಮನ ಕಿಂಕರ ನಕಲು ಆಯನ ಬುಡುಪುಜರಿಗೆ ಪಂಡ ಆಯನ ಜೀವನ ಮಾತ್ರ ಬುಡುಪುಜರಿಗೆ ಅಕಲು ಜೀವ ವೈಪರೆ ಪ್ರಯತ್ನ ಬರೊಂದೇ ಒಪ್ಪರಿಗೆ ಆ ಜೀವನ ವೈಪರಿಗೆ ಆ ಅಕಲ ಕೈರ್ದು ಆ ಜೀವ ತಪ್ಪರೆ ಸಾಧ್ಯ ನೆಜ್ಜಿಗೆ ಅಂಚಾದ ಆಯನ ಜೀವ ವೈಪುನಗ ಆತು ದೇಹಾಭಿಮಾನ ಒಪ್ಪುಂಡಿಗೆ ಏರು ದೇವರಿನ ಬಗ್ಗೆ ಅತ ಅರ್ನ ಇರುವಿಕೆದ ಬಗ್ಗೆ ತಿಳಿದುಪ್ಪೆರ ಆಯಾಗ ಜೀವದ ಮಿತ್ತ ಆತು ಪೋಡಿಗೆ ಪೂಜಿ ಆಯನಲ್ಲಿ ತಂದು ಪಾಯರೆ ಅಕ್ಕಲ ಒಟ್ಟಿಗೆ ದೇವೇರ್ಲ ಬತ್ತು ಉಪ್ಪೇರಿಗೆ ಅಂಚಾದ ಆಯಗ ಆ ಜೀವ ಬುಡಿಯರೆ ಆತು ಬೇಲೆ ಪೂಜಿ ಆತು ಬೇನೆಲ ಆ ಪೂಜಿ ದಾಯಪಂಡ ಆಯಗ ಗೊತ್ತುಪ್ಪುಂಡು ಆ ಜೀವಗ ದೇಹಗೆ ದಾಲ ಬರ ಇಜ್ಜಿ ಒಂಜಿ ಲೆಕ್ಕಾಚಾರ ತೋನ ದೇಹಗೆ ದಾಲ ಬರ ಉಪ್ಪುಜಿ ದೇಹ ಏತ್ಲ ಉಪ್ಪುಂಡು ಜೀವ ಒಂಜಿ ಜೀವರ್ದು ಪೋಂಡ ನನ್ನೊಂಜಿ ದೇಹ ರೆಡಿಯಾದ ಉಪ್ಪುಂಡು ದೇಹಗೆ ಬರನೇ ಉಪ್ಪುಜಿ ಒಂಜಿ ಲೆಕ್ಕಾಚಾರ ಪಾಡ್ಲೆ ಒಂಜಿ ಇಲ್ಲಾಡು 100 ಸೀರೆ ಉಪ್ಪುಂಡು ಒಂಜಿ 5 ಪ್ಯಾಂಟ್ ಉಪ್ಪುಂಡು ಒಂಜಿ 100 ಅಂಗಿ ಶರ್ಟ್ ಉಪ್ಪುಂಡು ನಮ್ಮ ದಿನಕ್ಕೊಂಜಿ ಪಡಂದೇ ಉಪ್ಪ ಏತು ಪಂಡಲ ಮುಗಿಯುಜಿ ನನ್ನಲ ಉಪ್ಪುಂಡು ಅಂಚನೆ ದೇಹಲ ಏತಲ ದೇಹ ಉಪ್ಪುಂಡು ಒಂಜಿ ಜೀವ ಪೋಂಡ ನಾ ಜೀವಗ್ ನನ್ನೊಂಜಿ ದೇಹ ರೆಡಿ ಆದ ಉಪ್ಪುಂಡಿಗೆ ಅವು ನಮಕ್ ಗೊತ್ತುಬ್ಬುಜ್ಜಿ ನಮ್ಮ ಪ್ರಾಬ್ಲಮ್ ದಾದ ಪಂಡ ನಮಕ್ ತುಂಬು ದಾದ ಆತನನ್ನು ಗೊತ್ತುಜ್ಜಿ ನನ್ನ ತುಂಬುಗೆ ದಾಲಾಯರನ್ನೊಂದಲ ಗೊತ್ತುಜ್ಜಿ ಇತ್ತೆ ದಾದ ಒಂದೊಂದು ಅವಿನ ಮಾತ್ರ ನಡಪುನಿ ಇತ್ತೆ ಉಪ್ಪುನೇ ಸತ್ಯ ಪಂಡದು ಎನ್ನಿವ ಈ ಅಭಿಮಾನ ನಮ್ಮನ್ನು ಮಸ್ತು ಉಪ್ಪುಂಡು ಇದು ಅಭಿಮಾನ ನಮಕ್ ಮಸ್ತು ಉಪ್ಪುಂಡು ನಮ್ಮ ನಿಜವಾದ ಪ್ರಾಮಾಣಿಕವಾದ ಬದುಕದಿತ್ತು ನಾಂಡ ದಯ ಧರ್ಮ ದಾನ ಪೂರ ಮಂತದ ನಮ್ಮ ಬದುಕದಿತ್ತು ನಂದಾಂಡ ನಮಗೆ ಪೋಡಿಗೆ ದಾಯೆ ಬರಡು ಮರಣ ಬರಡು ನಮ್ಮ ಖುಷಿಟಿದ್ದಿತ್ತು ನಗತೆ ದೇವೇರು ನಮಕ್ ಒವೇ ಒಂಜಿ ರೋಗ ಇಜ್ಜಂದಿನ ಒವೇ ಒಂಜಿ ಕಷ್ಟ ಇಜ್ಜಂದಿನ ಒವೇ ಒಂಜಿ ಕಷ್ಟ ಕೋಟಲೆ ದುಃಖ ಇಜ್ಜಂದಿನಂಚಿನ ಒಂಜಿ ಪೊಸತ್ತಾಯನ ದೇಹ ಕೊರ್ಪೇರು ಒವೇ ಒಂಜಿ ಐಕ್ ರೋಗ ಇಜ್ಜಿ ಒವೇ ಒಂಜಿ ಕಷ್ಟ ಕೋಟಲೆ ಇಜ್ಜಿ ಅಂಚಿನ ಪೊಸತ್ತಾಯನ ಒಂಜಿ ದೇಹ ಕೊರ್ಪೇರು ನಮ್ಮದಾಯ ಬುರ್ಚಿ ಬಂಪಿನ ಅಂಚಿನ ದೇಹನ ನಮ್ಮ ದಿತುನು ಗತಿ ಇಂದು ದೇವೇರು ಕೊರ್ಪಿನ ಅಂಚಿನ ಇಂದು ನಮಕ್ ತೆರೆದುಪ್ಪುಜಿ ಏರು ಜೀವ ಬೊಕ್ಕ ದೇವೇರನ ಬಗ್ಗೆ ತೆರೆದುಪ್ಪೆರ ಅಕ್ಲಿಗೆ ಸಂಬಂಧ ಕುಟುಂಬ ಪೂರ ಪೊಂಡಲ ದಾಳ ದುಃಖ ಆಪುಜಿ ಖುಷಿ ಟೈಪ್ ಒಪ್ಪೇರು ಅಂಡ ಏರಿಗೆ ದೇಹದ ಮಿತ ಅಭಿಮಾನ ಒಪ್ಪುಂಡ ಏರು ದೇವರಿನ ಬಗ್ಗೆ ಜೀವನದ ಬಗ್ಗೆ ತೆರೆದು ಪೂಜೆರ ಆಯೇ ಮಸ್ತು ದುಃಖ ಪಡೆಪೆ ದಾಯಪಂಡ
ಸ್ವಲ್ಪ ಪರ್ಸೆಂಟ್ ಪೂರ ದೇವರನ ಬಗ್ಗೆ ತೆರೆಯಿಂದಿನಕಲೇ ಉಪ್ಪುನಿ ಅಂಚಾದ ದುಃಖ ಪಡೆಪುನಿ ಅಂಡ ನಮ್ಮ ಏತೇ ದುಃಖ ಮಲ್ತನಲ್ಲ ಅಕ್ಕಲು ಬುಡುಪುಜೇರು ಆ ದೇಹ ಪೋನಾಗ ಅಕ್ಲು ಏತು ಎಂಚ ಮಂತನಲ್ಲ ಅಕ್ಲು ಆ ದೇಹದಿಟ್ಟಿನ ಜೀವನ ಬೇತೆ ಮಲ್ಪಂದೆ ಬುಡುಪುಜೇರು ಆಂಡಲ ಆ ಜೀವ ದೇಹದ ಬೇತೆ ಆಯಿ ಕೂಡಲೇ ಪಿದೈ ಬತ್ತದು ಬೇತೆ ದೇಹನ ನಾಡರೆ ಶುರು ಮಲ್ಪುಂಡು ಆಂಡಲ ಪಿದೈ ಬತ್ತಿನ ಆ ಜೀವಗ ತನ್ನಕಲು ತನ್ನ ಕುಟುಂಬದಕಲು ಸಂಬಂಧದಕಲು ಪೂರ ದುಃಖ ಮಲ್ಪುನ ತೋಜುನಿಗೆ ಆ ಜೀವಲ ಅಕ್ಲಿನ ತೂದು ದುಃಖ ಮಲ್ಪುಂಡು ಆಂಡಲ ದೇವೇರನ ಅಪಗ ಪೂರ ಪಂಡ ಆ ಪೊರ್ತುಗು ದೇವೇರು ಒನ್ವೇ ಮಂತುಪ್ಪೇರಿಗೆ ಎಂಚ ಪಂಡ ಆ ಜೀವಗು ಪೂರ ತೋಜುಂಡು ಐತ ದೇಹಲ ತೋಜುಂಡು ಅಂಡ ಸಂಬಂಧಿಕರು ದುಃಖ ಮಲ್ಪುನ ತೋಜುಂಡು ಬಡಿದ ಚೋಕುಲು ದುಃಖ ಮಲ್ಪುನ ತೋಜುಂಡು ನೇನು ಪನ್ಪಿನಿ ದೈವ ದೃಷ್ಟಿಯಿಂದ ಅಂತ್ಯಕಾಲದ ನಮಕ್ ಅಕ್ಲು ಮನ್ಪುನ ಕಾರ್ಯ ದುಃಖ ಪೂರ ತೋಜುಂಡು ಸೈತಿನಾಯನ ದುಃಖ ಬೇನೆ ರೆಗಲ ತೋಜ್ಜಿಗೆ ಅಂಚಾದ ದೇಹಡು ಬೇತೆ ಆಯನ ಜೀವಗ ನನೊಂಜಿ ಶರೀರ ಬೋಡು ಹೆಂಚ ಪಂಡ ಆಯ್ಕೆ ನನೊಂಜಿ ಎಡ್ಡ ಶರೀರ ತಿಕ್ಕಿನೇಟ ಆ ನನೊಂಜಿ ದೇಹ ತಿಕ್ಕಿನೇಟ ಅವು ಆ ಜೀವ ನನೊಂಜಿ ಶರೀರ ಪೋಪುಂಡು ಅವೋ ಶರೀರ ಪಂಡ ಏತನ ಶರೀರ ಏತನ ಶರೀರದಾದ ಪಂಡ ಪಾಪ ಮಲ್ತಿನ ಮನುಷ್ಯ ಆ ಶರೀರದಲ್ಲೇ ಪೋಪೆ ಅವೇನಿ ಯಮಗಿಂಕೆ ಲೈಕ್ ಬಲ್ಲು ಪಾಡ್ದು ಒಯ್ತಂದು ಪೋಪಿನಿಗೆ ಆ ಶರೀರ ಏತು ಪಂಡ ಆ ಶರೀರದಲ್ಲೈ ಪೊಯ್ ಕೂಡಲೇ ಆತ ಬೇನೆ ಕಷ್ಟ ದುಃಖ ಪೂರ ಅಪ್ಪನಿಗೆ ಎಂಚಿನ ಮಂಟ್ಲ ತಪ್ಪಾಯಿರ ಅಪ್ಪಜಿಗೆ ಅಂಚಾದ ಆ ಶರೀರನ ಯಮ ಕಿಂಕರನಕಲು ಒಯ್ತುಂದು ಪೊಪ್ಪೇರಿಗೆ ಆತ ರಡ್ಡು ಮುಹೂರ್ತಡು ಪೋದು ಒಯ್ತುಂದು ಬರ್ಪೇರಿಗೆ ಎಂಚಪಂಡ ಆತ ಬೇಗ ಅವಿನ ನರಕಕ್ಕೆ ಕೊನೋದು 27 ನರಕಲ್ನ ತೋಜಿಪಾದು ಹೊರಗೆ ಬರ್ಪೇರಿಗೆ ಅಂಚಾತ ನನ್ನದು ಎಪಿಸೋಡು ಆ ನರಕನ ಎಂಚ ಬರ್ಪೇರು ಆ ನರಕಗೆ ಪೋದು ಎಂಚ ಬರ್ಪೇರು ಅಕ್ಲಿನ ನರಕಗೆ ತೋಜಿಪಾದು ಅದೇ ಬೇಗ ಅಕ್ಲಿನ ಭೂಮಿಗೆ ಬರ್ಪೇರಿಗೆ 5 ಬೊಕ್ಕನೆ ಅಕ್ಲಿಗೆ ಮರಣ ದೆಪ್ಪೇರ ಆಪಣಿಗೆ ಆ ಮರಣಗೆ ತೂಕೊರೇರ ಆಪಣಿಗೆ ಆ ಯಮದಂಡ ಆ ಜೀವಾಗ ತೋದು ಪಂಡ ದುವೇ ಜೀವನ ಸೈತಿನ ಜೀವ ದುವೇನ ಪಂಡದ ಐಕೆ ಯಮದಂಡ ದೀಪೇರಿಗೆ ಯಮದಂಡ ಐಕೆ ದೀ ಬೊಕ್ಕ ದುವೇ ಜೀವ ಪಂಡದು ಅವು ಗೊತ್ತಾಯಿ ಬೊಕ್ಕನೆ ಆ ಶರೀರಗೆ ತೂಕೊರ್ಪುಣಿಗೆ ಇಂದು ಆ ಗರುಡ ಪುರಾಣದ ದೇವೇರು ಗರುಡಗ ಪಂಪಿನಂಚಿನ ವಿಚಾರ ನನ್ನದೊಂಬದ ಎಪಿಸೋಡು ಧರ್ಮಕಾಂಡ ಪ್ರೇತಕಾಂಡ ಉಪ್ಪುನಂಚಿನ ಈ ಆಚಾರ ಪದ್ಧತಿಯನ್ನು ಚೊಪ್ಪುಂಡು ಸಾವು ಮನ್ಪುನಿಂಚ ಮರಣ ದಿಪ್ಪುನಿಂಚ ವಾ ರೀತಿ ಈ ಶ್ರದ್ಧಾ ಕಾರ್ಯ ಮನ್ಪುನು ಇಂಚಿನ ಬೆತೆ ವಿಷಯನ ನನ್ನ ದುಂಬಗೆ ಬರ್ತೀನಿ ಎಪಿಸೋಡ್ ತಿರಿಯೋಣ ಅಡೆಮುಟ್ಟ ಸರ್ವೇ ಜನ ಸುಖಿನೋ ಭವಂತು.